ಸೊ ನಮ್ಮ ಈ ಥರ ಜನ ಶೆಟ್ಟಿ ಲಂಚ್ ಒಂಬೈಗ ಖುಷಿ ಅಂದಲ್ಲ ಬರೋದು. ಓ, ಕಟಿಲ ಮೊನ್ನೆ ಫೇಮಸ್. ಹೌದು, ಖುಷಿ ಅವು. ದಾದ ಬಾಯ್ಡ್ ಬರ್ಪಿ ನಿನ್ನ ಸರ್ ಬೋಯ್ಜುರ ಮಲ್ಲೆಚ್ಚಿ. ಫಸ್ಟ್ ಜಪ್ಪುಗ ಬಕ್ಕ ಲಗೇಜ್ ಪಾರ್ಕ್. ಓಲ ಬಿರ್ಕೊಚ್ಚು ನಾನ. ಹಾಂ, ಸೊ ನಮ್ಮ ಫೇವ್ರೆಟ್ ಶೆಟ್ಟಿ ಲಾಂಚ್ ಹೋಮ್. ಮತ್ತೆ ಭರತಣ್ಣೆ ಬರದಲ್ಲೇ ಮದ್ಮೆ ಇದ್ದೆ ಬರ್ಪಿಂಗೆ ಗಾಡಿ tea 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 sir ನಿಮ್ಮ. ಸೊ ನಮ್ಮ ಇನ್ನಿ ಬೈದ ಶೆಟ್ಟಿ ಲಂಚ್ ಹೋಗುವ ಯಾಲ್ಲ ಬರತ್ಲ ಶಾಪಿಂಗ್ ಆಯ್ನೆ. ಸೊ ಮತ್ತು ಫುಡ್ ಮಾತ್ರ ಮಸ್ತ್ ಸೂಪರ್ ಉಂಟು. ಅಂಚ ತಿಂಡಿಗೆ ಬರ್ತೀನಿ, ಫುಡ್ ಬಂದೆ ತೂದು ಪನ್ಕ. ಓಕೆ, ತುಲೆ ಒಂಜಿ ಪ್ರೌಡ್ ಫೀಲ್, ನಮ್ಮ ಊರದ ಒಂಜಿ ದೇವರು ಉಲ್ಲೇತ. ಸೊ ಮಸ್ತ್ ಖುಷಿ ಆನಂದ ಬರತ, ಖುಷಿ ಆನಂದ. ಸೊ ಫುಡ್ ಆರ್ಡರ್ ಮಾಡ್ದೆ, ಫುಡ್ ಆರ್ಡರ್ ಮಾಡಿದೆ, ಬರ್ತೀನಿ ಸಿಕ್ಕ. ಈ ದಾದ ಬಣ್ಣ ಚಿಕನ್ ಗೀ ರೋಸ್ಟ್. ಚಿಕನ್ ಗೀ ರೋಸ್ಟ್ ಬಂತೆ, ಬೊಕ್ಕ ನೀರು ದೋಸೆ. ನೀರು ದೋಸೆ ಇತ್ತು ಒಂದು ನಾಲ್ ಬಂತ. ನಾಲ್ ಬಂತೆ. ಅಲ್ಲ, ನಾಲ್ ಪಂಕ ನೀರು ದೋಸೆ ನೀರು. ಬೊಚ್ಚು ಬೊಚ್ಚು ನೀರು ದೋಸೆ ತಿನ್ನಿ, ಬೊಚ್ಚು ಬೇತ್ತಿನ್ಕ. ಸೊ ನಮ್ಮ ಫೈನಲಿ ಆರ್ಡರ್ ಬರ್ತಾ ಗೀ ರೋಸ್ಟ್ ಆ್ಯಂಡ್ ಸ್ಕ್ವಿಡ್, ಒಂದು ಅಂದ್ರೆ ಸ್ಕ್ವಿಡ್ ಚಿಲ್ಲಿ, ನೀರು ದೋಸೆ ಆ್ಯಂಡ್ ಮಸಾಲ. ಒಂದು ಯಾ ಬ ಒಂದು ಹಾಂ ಪಾಂಪ್ಲೆಟ್ ಗೊತ್ತು. ಸೊ ನಮ್ಮ ಇದು ತಿನ್ಪಿನ ಕಾಂಪಿಟೇಷನ್. ಸೊ ತಿನ್ಕತ್ತ ಬರುತ್ತೆ, ಸ್ಟಾರ್ಟ್ ಆಯ್ತು. ತಿನ್ಪಿನ ಇಟ್ಟು ಖುಷಿ ಇರಲಿ. ಏನು చేత పెత్త. ತಿನ್ನ ಪಾನಿಪುರಿ ಪಾತ್ರ. ತಿನ್ನಕಾಯಿಗೆ ಆಪುಸ್ ಗೈಸ್ ಯಾನ ಟೇಸ್ಟ್ ಅದು పెత్త మంచిగా మన చామ. ಇಷ್ಟೇ ಯಾವ ಸಾಧ್ಯ. ಸೊ ಕೂಡ ಬರ್ತನ ನಾರ್ಮಲ್ ಕೋಳಿ ರೊಟ್ಟಿನ ಕೋಳಿ ಸಾರು ಅవి ನಾನು ತೋಜಿಕೋಗಿ. ಮಸ್ತ್ ಬಂದು ಮಸ್ತ್ ಗೀ ರೋಸ್ಟ್. ಬಾಕಿ ಆಗ್ತದಾ? ಅವೆ ಆರ್ಡರ್ ಹೋಗ್ಬಂತ ಕೂಡ ಬೇರೆ. ಸೊ ಯಾನ್ ಬರ್ತಿದ್ವಿ ಜನ ಲೆಕ್ಕ ಪಾರ್ಟಿ ಕೇಳೋದು. ಗೊತ್ತಾವ ಅಪ್ಪ, ನಿನ್ನೆ ಲೆಕ್ಕ ಅಲ್ಲ, ನಾನು ಕಾಸು. ಬಂದು ಎಲ್ಲ ಲೆಕ್ಕ ಬಂದು ಕಾಸು ಆಯ್ ಕೊಡ್ಬೇಕಂడి ಇವಾಗ ನಮ್ಮದೆಲ್ಲ ಫೋರ್ ಮಂದಿ ಕಾಸು ಕೊಡ್ಬೇಕು. ಫ್ರೆಂಡ್ಶಿಪ್ ಬಾಂಡ್, ಫ್ರೆಂಡ್ಶಿಪ್ ಎಲ್ಲ ಗುಡ್ ಬರುತ್ತೆ. ಬಂಡಸ್ ಬಂಡಸ್ ಚಿಲ್ಲಿ. ಸೊ ಬಂಡಸ್ ಚಿಲ್ಲಿ ಟ್ರೈ ಮಾಡುವೆ. ಹ್ಞೂ, ಇದು ಏಕ್ ನಂಬರ್. ಎಂಟು ಸೂಪರ್ ಬರುತ್ತೆ, ಟಾಪ್. ಹೀರೋ ಇಷ್ಟ, ಬಟ್ ನಂಬರ್ ಒನ್ ಒಂದೇ. ಹ್ಞೂ, ಕಾವನ ಕೋರ್ ರೊಟ್ಟು ಅಂದ್ರೆ ನಾಲ್ಕು ಜನಕ್ಕೆ ನೋಡಿ. ಏನೋ ಯೂಟ್ಯೂಬ್ ಒಂದು ಸೌಂಡ್ ಒಂದು ಬಾರ ಮಾರೆ. ಪಿಲಿದೀಯರ್ ಪಿಲಿದೀಯರ್ ಯಾಕೆ ಕಲ್ಕನಪ್ಪೆ ತಿರ್ತಿದ್ದ ಮಾತಾಡೋದು ಇಲ್ಲ. ಎಂಕ್ ಕಾರಣ ಎಂಕ್ ಎಂಕ ಒಂದು ಖಾಲಿ ಆರ್ಡರ್ ಮಾಡ್ತಾನ. ಖಾಲಿ ಒನಸ್ ಮಾತ್ರ. ಒಣಸ್ ಮಾತ್ರ. ಖಾಲಿ ಒನಸ್ ಬಾಯ್ಲ್ಡ್ ರೈಸ್. ಯಾಕೆ ಸಾರು ಉಂಟು, ಚಿಕನ್ ಸಾರು. ಟೊಮೆಟೊ ಸಾರು ಇತ್ತು ಆಗುತ್ತಾ ಬೊರ್ಚಿ. ಫಿಶ್ ಸಾರು ರೆಡಿ ಆಯ್ತು. ಬೊರ್ಚಿ ಮಾತ್ರ. ಬಟ್ ಮೀನಿಂದು ಕೋಳಿ ಸಾರು ಉಂಟಲ್ಲ. ಎಂಕ್ ಮೊದಲು ದೊಂಬುಗದಾನೆ ತಿಂದಲ ಒಂದಿಜ್ಜಿ, ಪೂರ ಬೆಚ್ಚ ಬೆಚ್ಚಗೆ ಖಾರ ಖಾರ ಫೀಲ್ ಆಪುಂಡು, ಖಾರ ಇಷ್ಟ ಆಪುಂಡು. ದಾದ ಗೊತ್ತುಂಟಾ? ನಮ್ಮ ಒಂದೊಂದು ಅಲ್ಲ ಎಂಚುಂಡೆ. ಆತ ನಮ್ಮ ಮುಲ್ತ ಒನಸ್. ಒಂದು ನಮ್ಮ ನಾರ್ಮಲ್ ಊರದ ಖಾರ ಗೊತ್ತಾ? ಒಂದು ತಿಂದ್ರೆ ಒಂದು ನಮ್ಮ ನಮ್ಮ ಆ ನಮ್ಮ ತಾತ. ದೇವರೇ, ಪಿಂಪಲ್ಸ್ ಎಲ್ಲ ದಿಪೋನ ಮುಸುಡು ಡ್ಯಾನ್ಸ್ ಮಾಡ್ಕೊಡ. ಮಸ್ತ್ ಶೋಕುಂಡು ಕೋರ್ ರೊಟ್ಟಿ ಲಂಚನೆ ಇಲ್ಲದ ಫೀಲ್. ಸೊ ನಮ್ಮ ಆಲೆ ಆರ್ಡರ್ ಮಾಡ್ತಾ, ಆಲೆ ಪ್ಲಸ್ ಸೂಪರ್ ತಿಂದಿದ್ದ, ಮಸ್ತ್ ಟೇಸ್ಟ್ ಇತ್ತು. ಬಕ್ಕ ತಕ್ಕ ಓಕೆ ತಿನ್ಕ ಫಸ್ಟ್ ಎನ್ನ ಮೊಬೈಲ್ ತಿಂತಿದ್ ಬಾರೆ. ಸೊ ನಮ್ಮ ಕಟೀಲು ಸಾಂಗ್ ಬರೋದು ಮಸ್ತ್ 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 ಖುಷಿ, ಪ್ರೌಡ್ ಫೀಲ್. ಸೊ ಭಾರಿ ಶೋಕದ ಫುಡ್ಡು, ಫುಡ್ಡು ನೋ ಕಾಂಪ್ರಮೈಸ್. ನೀರು ಬಾಟ್ಲ್ ಇಟ್ಟಿಲ್ಲ ಬ್ಯಾಗ್. ಒಂದೇ ಒಂದು ಏನೋ ರೂಕೋ ಹೋಗ್ಬೋದ ನಮ್ಮ ಅಣ್ಣಪುರ ಪ್ಯಾಂಟ್ ಇಡ್ಲ. ಸೊ ಸರಿ ಮೂಕ ಊಟ ತಿಂತೆ, ಬಟ್ ಎಂಕ್ ಹೆವಿ ಅಂಟಿನ್ಯ ಅಂಚ ಬಂತೆ I feel ಅಂಕ ಕಕ್ಕುವೆ ನನ್ನ ಮಾರೆ. ಸೊ ಕಕ್ಕಡ ಜಾಯ್ಕೋಸ್ಕರ ನಡ್ತೊಂದು ಅಂಚಿಂಚಿ ಟ್ಯಾಕ್ಸಿಗೋಸ್ಕರ ವೇಟಿಂಗ್. ಓಕೆ ಗಾಯ್ಸ್, ನಮ್ಮ ಇಂಥ ಬ್ಲಾಗ್ ಮೂಲ ಎಂಡ್ ಮಾತಂದ್ರೆ ನೆಕ್ಸ್ಟ್ ಬ್ಲಾಗ್ ದೊಡ್ಡ ಅದ ಮಟ್ಟ ಅನ್ಬೆ. Next. Like, share, subscribe. Next blog ತಿಕ್ಕ ಅನ್ ನೆಕ್ಸ್ಟ್ ತಿಕ್ಕ. ಎಷ್ಟು? ನೆಕ್ಸ್ಟ್ ನಮ್ಮ ಪ್ಯಾಕಿಂಗ್, ಲಗೇಜ್ ಪ್ಯಾಕಿಂಗ್ ತಿಕ್ಕ, ಲಗೇಜ್ ಪ್ಯಾಕಿಂಗ್ ದೊಡ್ಡ. ಏರ್ಪೋರ್ಟ್. ಹಾಂ, ಏರ್ಪೋರ್ಟ್ ನಾನು ಸಪ್ರೇಟ್ ಮಾಡುವೆ. ಓಕೆ, ಆಯ್ತು ತಿಕ್ಕ. ನನ್ನ ಊರಿಗೆ ಹೋಗ್ತೀನಿ. ಸೊ ಓನ್ಲಿ 7 ಡೇಸ್ ರಿಮೈನಿಂಗ್ ಎಂಕ್ ಆಯ್ಕತ್ತು ನಮ್ಮ ತಿಕ್ಕ ಊರು. ಬಾಯ್ ಬಾಯ್.